Follow Clutch Kudla on Instagram. Follow Clutch Kudla ban. Oh, dada ancha kisne yaar unpotulu. We only get one life. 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 Let's live it up. We only get one life. We only get one life like this. We only get one life. We only get one life like this. Follow Clutch Kudla. Welcome back to channel Clutch Kudla. Namaini ulla Dharmasthala Mulikkar Dam. म्हटलं बोला आम्ही बोला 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 मोठं मोठं बोला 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 निरीक्षण इन्फ्लुएंसर आने तो बोले कांड थैंक्स टू Bombay గట్టి పోతాను
ಅರೆ ಬರೋಲಿ ರಿಕ್ಷಾ ಬರೋಲಿ ऐका पोली आता यामुळे इकडं अंड काय म्हटले कवर आपलं పోయిన నాచికెట్టినారు నన్ను మర్యాద పారాలి ఈ కల్లే వీడియో మల్ತಿనాವ ಆ ಕೋದ್ ನಾಚಿಕೆಟ್ಟಿನ ಅಡೆಗೆ ವಿಡಿಯೋ ಅಂತ ನಾಚಿಕೆಟ್ಟರೆ ಬಲಿ ಆತ ತಕ ಕೆಳಗೆ ಮೂಲ್ ಪೋರ ಒಂದು ನಾಚಿಕೆಟ್ಟಿನ ನಾವೇನು ಕ್ಯಾಚಪ್ ಮಲ್ಪರ ನಂಜಿ ಪೋಸ್ ಕ್ಯಾಚಪ್ ಮಲ್ಪಂಜಿ ಸೀನ್ಲ ಯಾ ಪ್ಯಾಚಪ್ ಸೀನ್ ಮುಲ್ಪ ಪೋಯರ ಐಜಿಂದು ಅಡೆಗೆ ಗಾಡಿ ಉಂತಾಯಿನ ಅವು ದಾದ ಅಂಚಕ್ಸ್ನೆ ಯಾರು ಅನ್ಪೋತುಂಡು ನಟ ತೋಜುನ ಪ್ಯಾಚಪ್ ಸೀನ್ ಒಂದು ಫಸ್ಟ್ ಸ್ಟೇ ಹೋಮ್ ದ ಕಾನ್ಸೆಪ್ಟ್ ಮೋಲೆ ಇಂಟ್ರೊಡ್ಯೂಸ್ ಮಾಡ್ತನ ಒಕ್ಕ ಕೊರೋನಾ ಎಕ್ಸೆಟ್ರಾ ಎಕ್ಸೆಟ್ರಾ ಬಗಪುರ ನಿಖಿಲ್ ಮಂತೊಂದು ಅಯ್ಯಯ್ಯಯ್ಯಯ್ಯಯ್ಯ ಇನಿ ನಮ್ಮ ಧರ್ಮಸ್ಥಳದ ಕೈತಳ್ದು ಒಂಜಿ ಡ್ಯಾಮ್ಗೆ ಹೋಯ್ತು ಹೊಸತ್ತು ಡ್ಯಾಮ್ ಕಟ್ಟಿದೇರೆ ಊರ್ದ ಲೊಕೇಶನ್ ಅಂಡೆಲ್ಲ ಫುಲ್ ಮಡಿಕೇರಿದ ಫೀಲ್ ತಿಕ್ಕೊಂದುಂಡು ಬತ್ತನ ಥ್ರೋಟ್ ವೇ ಪೂರ ಒಂಥರ ಮಡಿಕೇರಿದ ಕಾಫಿ ಎಸ್ಟೇಟ್ ಲೆಕ್ಕ ಇತ್ತಾನೆ ವಾಯ್ಸ್ ಆಡಿಬಲ್ ಉಂಡತ್ತ ಮೈಕ್ ಇಜ್ಜಿ ಇದು ಹೊಸತ್ತಾಯಿನ ಡ್ಯಾಮ್ಗೆ ಬತ್ತನ ಟೈಮ್ ಚೂರು ದೊಂಬ ಒಂದು ಚೂರು ಬರ್ಸಾಯ್ತದ ರೆಡ್ ಐತಂದ್ರಿ ನೀರು ಪೂರ ನೀಲಿ ಪಚ್ಚೆ ಡಾರ್ಕ್ ಪಚ್ಚೆ ಆಯ್ತಂದ್ರಿ ನೀನೇ ಖುಷಿ ಆಗ್ತದೆ ಪ್ಯೂರ್ ವಾಟರ್ ಓಕೆ ಡ್ಯಾಮದ ಡೆಡ್ ಎಂಡ್ಗೆ ಬರ್ತದೆ ಅನ್ನಿಸುತ್ತೆ ಇದು ಲಾಸ್ಟ್ ಪೋರ್ಷನ್ ಆಫ್ ಡ್ಯಾಮ್ದ ಕನ್ಸ್ಟ್ರಕ್ಷನ್ ನಾಲ ಮುಗಿದುಜಿ ಅವನುಂಡು ಬತ್ತನ 1 ಜನ ಟೀಮ್ ಪೂರ ಅಲ್ಪಲ್ಲರು ಆಡೆ ಹೋದು ನೀರು ಫ್ರೆಶ್ ಅಪ್ ಆಗ್ತದೆ ಪ್ಲೇಸ್ ಮಾತ್ರ ಗ್ರೀನರಿ ಅದು ಬ್ಯೂಟಿಫುಲ್ ಆದುಂಡು ಸೂಪರ್ ಆದುಂಡು ಒಂದು ಧರ್ಮಸ್ಥಳ ತಲುಪ ಒಂದು ಪ್ಲೇಸ್ ಬುದರ್ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಬಟ್ ಕೇರ್ಫುಲ್ ಆದ ಬಲೆ ಅರ್ಧ ಮಟ್ಟ ರೋಡ್ ಬರ್ಪುಂಡು ಅಂತೆ ರೋಡ್ ಎಡ್ಡೇಜ್ ಫುಲ್ ಕೆಸರಾತುಂಡು ಮೋಸ್ಟ್ಲಿ ಕನ್ಸ್ಟ್ರಕ್ಷನ್ ಅದು ಆಯ್ನ ಹಿಡ್ದವರ ಫುಲ್ ಬೇಲೆ ಅವೊಂದುಂಡು ನಾನೆಲ್ಲ ಕಂಪ್ಲೀಟ್ ಆತಜಿ ಬೇಲೆ ಸೊ ಬಲೆ ತೂಲೆ ಎಂಜಾಯ್ ಮಾಡ್ಲೆ ಬಟ್
ಜಾಗ್ರತೆ, ಕೇರ್ಫುಲ್ ಅದು ಪ್ಲೇ. Ready, 1, 2, 3, start. Welcome back to channel Kudla channel. Welcome back to Clash Kudla channel. Ini nama Kudla Dharmasthala. ಉಂಟು ಆರೆಂಜಿನ ಮಾಡೆಲ್ ಫುಲ್ ಧರ್ಮಸ್ಥಳದ ಫೇಮಸ್ ಮಾಡೆಲರ್ ಸ್ಮಿತಾ ಬಂದು ಬಾಯ್ ಬಡಕಿ ಕಮ್ಮಿ ನೀನು ಯಾರ ರೆಡಿ 1, 2, 3 ಸ್ಟಾರ್ಟ್. ಜಂಪ್. ಹಾಂ ಬರೋಲಿ ಆತ ಅವನಿಕ್ಲು ತೂಯಿಲ್ಲ ಕಾಂಡು ಅಟೆಲ್ಲ ಒಂಥರ ರೆಡ್ ಓ ಆಂಚೆ ಬರೀಟೆ ಬರೋಡು ಗೊತ್ತಾಗ್ಬಿಡೋದು ಅಂದು ಮುಂದೆ ಇಲ್ಲ ಬರಲಿ ನೆಟ್ಟು ಮೂಜೆಟ್ ನೀರು ಜೈಟೆ ಕಾರದ ಈತಿ ನಟೆ ಬಲ್ಲ ನಟೆ. ಫಸ್ಟ್ ಆಫ್ ಆಲ್ ಟೈರ್ದಲ್ಲಿ ಬರೋದು ಅಯ್ಯೋ ಒಂಜಿ ರೆಸಾರ್ಟ್ ಒಂದು ರೆಸಾರ್ಟ್ ಸ್ವಿಮ್ಮಿಂಗ್ ಪೂಲು ವ್ಯೂ ಮಾರ ಅವು ನೀರು ಹೇಗೆ ತಗ್ಗು ಮಂದಿರು ಅವು ಬಸ್ತದ ನೀರಿಗೆ ಕೊಡಿ ತಗ್ಗದ ಮಂದಿರು ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಬ್ಲಡಿ ಅನ್ಎಜುಕೇಟೆಡ್ ಎಂದ್ರಲೇ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಇನ್ನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮಂತ್ ಒಂದು ಹೊಸ ಜಾಗಡ್ ಹೊಸ ವ್ಲಾಗ್ ಬರ್ಪ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಟಾಟಾ, ಬಾಯ್ ಬಾಯ್. ಜೈ ಹಿಂದ್, ಜೈ ತುಳುನಾಡ್.